ಹಾಯ್ ಫ್ರೆಂಡ್ಸ್, ನಮಸ್ಕಾರ. ಮಾತ್ರೆಗಿಲ್ಲ ಫುಡ್ ಆಫ್ ದ ಡೇ ಚಾನಲ್ಗೆ ಸ್ವಾಗತ. ಇನ್ನಿತ ನಮ್ಮ ಸ್ಪೆಷಲ್ ರೆಸಿಪಿ ಅರಿತ ಪೊಡಿ. ಫಸ್ಟ್ಗೆ ಕುಚ್ಚಿಲಕ್ಕಿ ಶೋಕುಡೆ ದೆಕ್ಕೊಡು. ದೆಕ್ಕದು ಚೂರು ಉಪ್ಪು ಪಾಡ್ದು ಮಿಕ್ಸ್ ಮಲ್ಪೊಡು. ಬೊಕ್ಕ ನಮಕ್ ಬೋಡೈನ ಐಟಮ್ಸ್ ಪಂಡ ಬೆಲ್ಲ 1 ಕಪ್, ಪಿರೈನ ತಾರೈ 1 ಕಪ್, ಏಲಕ್ಕಿ ಪೊಡಿ ಮಲ್ತನ ಚೂರು. ನನ ಒಂಜಿ ಪ್ಯಾನ್ ಗ್ಯಾಸ್ ದೀದ್ ಬೆಚ್ಚ ಆನಗ ದೆಕ್ಕದು ದೀನಂಚಿನ ಅರಿ ಪಾಡೋಡು. ಮುಂದೇನು ಮಿಕ್ಸ್ ಮಲ್ತೊಂದೆ ಉಪ್ಪೊಡು. ಅರಿ ಕುರ್ಲೊಂದು ಬರಂದುಂಡು. ಅರಿ ಕುರ್ಲೊಂದು ಬನ್ನಗ ಗ್ಯಾಸ್ ಆಫ್ ಮಲ್ಪೊಡು. ನೆಕ್ಸ್ಟ್ ಇಂದೇನು ಚೂರು ಬೆಚ್ಚ ಅರತಿ ಬೊಕ್ಕ ಒಂಜಿ ಮಿಕ್ಸರ್ಡ್ ಪಾರ್ದು ಶೋಕುಡೆ ಪೊಡಿ ಮಲ್ಪೊಡು. ಅರಿತ ಪೊಡಿ ರೆಡಿಯಾಂಡು. ನನ ಒಂಜಿ ಪ್ಯಾನ್ ಗ್ಯಾಸ್ ದೀದ್ ಪ್ಯಾನ್ ಹೀಟ್ ಆನಗ ಬೆಲ್ಲ ಪಾಡೋಡು. ನನ ಚೂರು ನೀರ್ಲ ಪಾಡೋಡು. ಬೆಲ್ಲ ಶೋಕುಡೆ ಕರವುಡು. ಬೆಲ್ಲ ಕರವೊಂದು ಬನ್ನಗ ಪಿರೈನ ತಾರೈ ಪಾಡೋಡು. ಶೋಕುಡೆ ಮಿಕ್ಸ್ ಮಲ್ತೊಂದೆ ಉಪ್ಪೊಡುಂದೇನು. ಬೆಲ್ಲದ ಪಾಕ ಗಟ್ಟಿ ಆವಡುಂದು ಇಜ್ಜಿ ನನ ಅರಿತ ಪೊಡಿನ ನೆಕ್ ಪಾಡೋಡು. ಶೋಕುಡೆ ಮಿಕ್ಸ್ ಮಲ್ತೊಂದೆ ಉಪ್ಪೊಡು. ಮಿಕ್ಸ್ ಮಲ್ಪುನಗ ಚೂರು ಬೆಚ್ಚ ನೀರು ಸ್ಪ್ರಿಂಕಲ್ ಮಲ್ತಂದ ಬಾರಿ ಎಡ್ಡೆ. ಶೋಕುಡೆ ಮಿಕ್ಸ್ ಆಂಡ್ ತೂಲೆ ಇತ್ತೆ. ನಮ್ಮ ಸ್ವೀಟ್ ಅರಿಪೊಡಿ ರೆಡಿ. ಫ್ರೆಂಡ್ಸ್, ನಮ್ಮ ಫುಡ್ ಆಫ್ ದ ಡೇ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪಂದು ನಕ್ಲು ಇತ್ತೇನೆ ಸಬ್ಸ್ಕ್ರೈಬ್ ಬಟನ್ ಪ್ರೆಸ್ ಮಾಡ್ತದೆ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಒಟ್ಟಿಗೂ ಬೆಲ್ ಐಕನ್ಲ ಪ್ರೆಸ್ ಮನ್ಪುಲೆ. ಚಾನಲ್ದ ಬಗ್ಗೆ ಫುಡ್ದ ಬಗ್ಗೆ ಕಮೆಂಟ್ ಮನ್ಪುಲೆ. ಎಂಕಲ್ನ ವೀಡಿಯೋಸ್ನ ನಿಕ್ಲ್ನ ಫ್ರೆಂಡ್ಸ್ಗೆ ರಿಲೇಟಿವ್ಸ್ ನಕ್ಲಿಗೆ ಮಾತಾ ಶೇರ್ಲ ಮನ್ಪುಲೆ. ನೆಕ್ಸ್ಟ್ ಒಂಜಿ ಎಪಿಸೋಡ್ ತಿಕ್ಕುನಾಡೆ ಮುಟ್ಟ. ಮಾತೆರೆಗ್ಲ ಬಾಯ್.